ಇಂಕ್ ಒಪ್ಪ ಪುಟ್ಟಿ ಬಲುದ್ದಿ ಬಂದುಲು ಮಗಿಲು ಪುಟ್ಟಿ ರದರ್ಗಲುದ್ದಿ ಅಪ್ಪಡು ಪುಟ್ಟು ಪಿಳ್ಳೆರ್ಗಲುದ್ದಿ ನಾರಾಯಣ ಜೆರೆಗ್ ಏನು ದಾರೋ ಈಗ ನನ್ನ ಮಾತೆರೆಗ್ಲ ಮಿತ್ತ್ ಭಯಂಕರ ಒಂದು ಭಯಂಕರ ಬೇಜಾರಾಗ್ಲಿಕ್ಕೆ ಊರ್ದಾಕ್ಲಿಕ್ಕೆ ಬರ್ತದೆ ಹೆಚ್ಚಾಂಡೆ. ಅಕ್ಲು ದಾಟ ಲುಟ್ಟಿ ಮಾಡ್ತಾ ಹೋಗ್ತೇವೆ. ಅದೇ ಅವ್ರು ಸೋರ್ಪುಣೆ ಸೋರ್ಪುಣೆ ಬಳಸುನೆ ಬತ್ತುನೆ ಇರೇ ಇಪ್ಪುಣೆ ಬೆಳತ್ತೆ ಬಳಸುನೆ ಇಂಚಿನ ತುಪ್ಪತ್ತೆ ಆಯ್ತಲ್ಲ ಇತ್ತಲ್ಲ ಇತ್ತದ ಜೋಕ್ಲೆಡ್ ಆಣಿಲ್ಲ ಇತ್ತದ ಜೋಕ್ಲು. ಗಿರಿಜಮಗಳ ಗಿರಿಯಂತಾಳನೆ ಜಿಗರ ಬಳ್ಳಿಗೆ ಬರ್ಪಳಪ್ಪ ಬರ್ಪಡೆ ಸೀರೆ ತೊಂಡಲೆ. ಐದು ಮಲ್ಲ ಪನ್ಪುನೆ ಇಂಚಿನ ಇಂದೇ ಅಪಗ ಆಕಾಶದ ಊರ್ನ ಇತ್ತೇನೆ ಜೀವನನೇ. ಇಂಕ್ ಗುಂತ ಆ ತರ ಒಂಜಿ ಕಷ್ಟನೇ ಇಂಕ್ ಜೀವನ ಇತ್ತು. ಏನೇ ಇಲ್ಲಪ್ಪನ ನೆಲ್ಲಿಂಜ ಬುದ್ಧಿ ಬುದ್ಧಿ ಎಂಕಲ ಏತಡ್ಕ ಬರ್ತ ಏತಡ್ಕಡ್ದು ದಂಬೆ ಒಳ್ಳಿ ಬರ್ತ ಎಡ್ದು ಎಂಕಲ ಮದ್ಮೆ ಪರಾಯಿಲ್ಲ ಎಂಕಲ. ನಿಕ್ಕಲೆ ಏತ್ ಜನ ಜೋಕ್ಲು? ಎಂಕಲ ಆಜಿ ಬಾಲೆಗ್ಲು, ಒಂಜಿ ಎಂಕ್ ನಾಲ್ ಆಲ್ನ ರಡ್ಡ್ ಪೊಣ್ಣುಲು. ಅಪ್ಪಗದ ಇಂದೆಟ್ ಇತ್ತೆ ಶಾಲೆ ಅಂಚ ಪೂರ ಇತ್ತ್ಂಡ? ಇಜ್ಜಾಂಡ್, ಶಾಲೆ ಇದ್ಯಾಂಡ. ಎಂಕ್ಲು ಶಾಲೆ ಇತ್ತುಂಡು ಆತೆ, ಆಂಡ ಏರ್ಲ ಕಡಪುಡೊಂದು ಇದ್ಯಾಂಡ್ ಪೊಣ್ಣು ಜೋಕುಲೆನ್. ಎಂಗಿನ ಸಾಸರ್ತ ಕಲ್ತುದು ಎನ್ನ ಪುದರ್ ಬರೆಯಿ ಅವುಲ ಮದ್ಮೆ ಆಯಿನೆಡ್ದ್ ಬೊಕ್ಕ ಕಲ್ತುಜಂಡ ಬಸ್ಕ್ ಪೋಯೆರೆ ಬಂಗ ಆವೊಂದು ಇತ್ತುಂಡು. ಏರ್ಲ ಪನ್ಪುನಕುಲ್ಲ ಇದ್ಯಾಂಡ್. ಅಂಚ ಬಸ್ಕ್ ಪೋಂಡ ಎಂಕ್ ಸಾಸರ್ತ ಮಾಸ್ಟ್ನಕ್ಲು ಪಂಡೆರ್, ಐನಾಲ ಕಲ್ಪೊಡು, ನಿನ್ನ ಪುದರಲ ಬರೆಯುಜಡ ಅಂಚ ಪುದರ್ ಬರೆಯೊಡ್ದು. ಐಕ್ ಮಧ್ಯಾಹ್ನಡ್ ಕೆಲಸ ಮಧ್ಯ ಮಲ್ತುದು ಸೀದಾ ಶಾಲೆಗ್ ಪೋದು ಆ ಎನ್ನ ಪುದರ್ ಒಂಜಿ ಇತ್ತೆ ಬರ್ಪುಂಡು ಬರೆಯೆರೆ. ಕೊಡ್ದು ಇಂಚ ಕಲ್ತುದು ಬೇಲೆಗ್ ಪೋದು ಈ ಜೋಕುಲೆನ. ಅಪಗ ಒಂಜಿ ಅವು ಏತ್ ಪ್ರಾಯಡ್? ಅವು ಅಪಗ ಮದ್ಮೆ ಆತುಂಡು ಏತ್ 15 ವರ್ಷಡ್. ಅತ್ತೆ ಕೆಲಸ ಎಂಕ್ಲೆ ಕಣಕ್ ಕೊಯ್ತೊಂದು ಬರ್ಪುಂಡೆ. ಬೊಕ ಎಂಕ್ಲೆ ಶಾಲೆಗ್ ಪಾಡ್ದಿಜೆರ್. ಶಾಲೆದ ಸಂಗತಿ ಒಂಜಿ ಮುಟ್ಟಿ ಅಂಚ ತೂದು ಅಂಚ ಐನ್ ಪಂಡ್ದ್ ಎಲ್ಯ ಬರಯೆಲ ಎಲ್ಲ ಬುಡ್ದು ಗೊಬ್ಬೊಂದು ಅಂಚಿನ ಕಲ್ಲ್ ಗೊಬ್ಬುನೆ, ಬೀಜ ಗೊಬ್ಬುನೆ, ಬೊಕ ಗೊಂಬು ಕೊಯ್ಯರೆ ಪೋಪುನೆ, ಐನ್ ಕೊಯ್ದು ಕೊಂಡತ್ತ್ ಪಾಡುನೆ, ಅಂಚಿನ ಮಾತ ಎಂಕ್ಲೆ ಕೆಲಸ. ಪರಾಯೆ ಪಂಡ ಏರ್ ಪುದರ್ ಅರ್ನ? ಪರಾಯ ಪಂಡ ಮಂಜಪ್ಪೆ. ಅಂಚ. ನಾಲ್ ನಾಲ್ ವರ್ಷದ ಎಂಕಲೆ ಎಲ್ಲಿ ಹೆಚ್ಚಿ ಕಡಿಮೆದಾಗಲಿ ನಾಲ್ ವರ್ಷದ ರಡ್ಡ್ ಮಲ್ಲೆ, ನಾಲ್ ವರ್ಷದ ಎಲ್ಲಿ. ಎಂಕ್ಲ ಆಜಿ ಜನ, ನಾಲ್ ಆಲ್ನ ರಡ್ಡ್ ಜನ ಪೊಣ್ಣು ಜೋಕುಲು ಎಂಕ್ಲೆಗ್ ಅಪ್ಪೆ ಅಮ್ಮ. ಏರ್ ಪೂರ ಪುದರ್ ಪನ್ಲೆ. ಅಪ್ಪೆನ ಪುದರ್ ಚೋಮುಂದು, ಅಮ್ಮೆ ಅರ್ನ ಪುದರ್ ಕಿನಿಯಣ್ಣೆ ಕಿನಿಯಣ್ಣೆ. ಜೋಕುಲ್ನ ಪುದರ್ ಒರಿಯನ ಮಲ್ಲಾಯನ ಐತಪ್ಪೆ ಪುಟ್ಟಿ ಮಲ್ಲಣ್ಣ ಅಪಗ. ಬೊಕ ಏನಂತ ಇಲ್ಲೆ ಬೊಕ ಸಂಕರೆ, ಬೊಕ ಲಕ್ಷ್ಮಿ, ಮಲ್ಲಕ್ಕ, ಲಕ್ಷ್ಮಿ ಉಂಟು, ಬೊಕ ಮಂಜಪ್ಪೆ. ಮಂಜಪ್ಪೆ ಆಯ್ತು ಬೊಕ ಅಂಚ ಆಜಿ ಜೋಕುಲು ಎಂಕ್, ಒಂಜಪ್ಪೆ. ಶಾಲೆಗ್ ಪಾಡ್ದಿಜೆರ್. ಗುಲಾಬಿದ ಕೋಲ್ನ್ ಕೊಂಡತ್ತುದು ಪೊತ್ತಾದ್ ಅಕ್ಲೆ ಅಂಗನಗ್ಲು ಕಲ್ತೆ ಇಂಚ ಹಿಡ್ದು ಪೊತ್ತಾದ್ ಅಂಚ ಅಕ್ಲು ಮನೀತ್ ಬರ ಅಂಚ ಕಲ್ತೆರ್. ಬೊಕ ಏನ್ ಎಲ್ಯ ಉಪ್ಪುನಗ ಅಕ್ಕ ಕೊರ್ದು ಅಲ್ ಪೆದ್ದುನ ಆಡೆ ಬಾಲೆನ್ ಮತ್ತಿಯರ ಪೋವೊಡು ಎಂಕ್ಲು. ಈ ಅಕ್ಲೆ ಜೋಕ್ಲೆ ಪೊಣ್ಣುಗ್ಲೆ ಅಂತ ಪೊಣ್ಣು ಜೋಕ್ಲೆದಾಟಿ ಬರ ಬೋಡ್ಚಿ, ಅಂಕ ಬಾಲ್ನ ಹತ್ತಿರ ಅವುಲು ಅಕ್ಕನೊಟ್ಟಿಗೆ ಇತ್ತೆ ಬೆಜಪ್ಪೆ ಇತ್ತಂತ. ಓಲು? ಬೆಜಪ್ಪೆ. ಬಜಪ್ಪೆ ಪಂಡ ಕುಡ್ಲಾಡ್? ಕುಡ್ಲಡ್ ಬೆಜಪ್ಪೆ ಒಂಜಿ ಕುಂಬುಲೆ ಅಂಚಿ ಬೆಜಪ್ಪೆ ಉಂಡು. ಓಲು? ಆ ಬೆಜಪ್ಪೆ ಅತ್ತ್, ಈ ಇಂಚಿದ ಬೆಜಪ್ಪೆ. ಅಕ್ಕನೊಟ್ಟಿಗೆ ನಾಲ್ ಒಂತೆ ಆಲೊಂಜಿ ಮಗಲ್ ಬಾಲ್ ಪೆದಿಯಲ್ ಪೆದ್ದುದು ಅಕ್ಕನ ಕೊರ್ದು ಪೆದ್ದುದಾನ. ಶಾಲೆ ಬಿಡ್ರೆ ಎಲ್ಲಿ ಬಾಯಲ್ಲ ಆತ ಮೂಜಿನೇ ಕಲ್ತದೆ ಅಂತ ನೇಲಿ ಬರಣಗಳು ಗುಲಾಬಿದ ಕೋಲು ಕೊಂಡಾಗ ಉಂಗ ಪಾಡ್ದು ಅಕ್ಲು ಬನಿ ಪರ ಕಲ್ತು ಅಂಚ ಉಂಟು. ಅಂಗ್ಲ ಬಟನ್ ಅಂಗ್ಲಾಂಡ್ ಬೇಲೆ ಹೋದು ಜೀವನ ಇತ್ತು, ಬಂಗದ ಜೀವನ. ದಾಲ ದಿಂಗ್ಲೆ ಒಟ್ಟಾರೆ ನಸಕ್ ಬಾರ್ಲ ಒಂಜಿ ಆಣುಗಳಿಗೆ ಎಂಕ್ಲೆಗ್ ರಡ್ಡ್ ಸೇರು ಬಾರ್ ಕಂಡಗ ಬೊಕ ಅಕ್ಲೆಗ್ ನಾಲ್ ಸೇರು ಬಾರ್ ಅಂಚ ಪೂರ ಉಂತೆರ್. ಐನ್ ಮಾಡತ್ತು ಎಂಕ್ಲೆನ 10 ಸೇರು ಬಾರ್ ಮಾಡತ್ತು. ಐನ್ ಒಂತೆ ತೋರ್ಗ್ಲ ಬಾರ್ ದೀಪುನು ಕೊಂಡಾಡು ಬೆಯ್ಪಾವೊಡು. ಐನ್ ದೊಂಬುಡು ಒಳ್ಳು ಎಡ್ತುದು ಬೆಯ್ಪ ಜೋಕ್ಲೆಗ್ ಮಂತ್ ಅಂಚ ಕೊರೊಡು. ಅಂಚ ಅಪ್ಪೆ ಬಂಗಾರ ಅಂಚ ಮಂತ್ ಎಂಕ್ಲೆಗ್ ಮಾತ ಅಕ್ಲೆಗ್ ಮದಿಮೆ ಆಂಡ್. ಕೆನ್ನ ಎಲ್ಯ ಎಲ್ಯ ನಡುವಣ ಪರಾಯಗ್ಲ ಎಂಕ್ಲ ಒಟ್ಟಿಗೆ ಮದಿಮೆ ಆಯೆ ಕೊಂಡತ್ತಿನ ಬಂದು ಎಲ್ಯಡೆ ಪೊಣ್ಣು ಪೋದು ಪೊಂಜೆ ಆಪುನ ಎಲ್ಯಡೆ. ಪಂಡ ಒಂಜಿ ಏತ್ ಪ್ರಾಯಡ್? ಒಂಜಿ 10 15 ವರ್ಷ ಆವತಿ, 15 ಆವೊಂದು ಒಂಜಿ ಗೊಬ್ಬುನ ಪ್ರಾಯ ಆ ಟೈಮ್ ಅಂಚ. ನಿಕಲ್ಡ ಕೇಂದ್ ಮದ್ಮೆ ಮಲ್ತೊಂದಿತ್ತೆರ್ ಅತ್ತ ಅಕ್ಲೆ ನಿಘಂಟು ಮಂತ? ಅಪ್ಪೆ ಅಮ್ಮೆ ನಿಘಂಟು. ಜೋಕುಲೆ ಪ್ರಾಯ ಮಲ್ಲಂಜಿ ಮದ್ಮೆಡ್ ಒಂಜಿ ಎಂಚ ಆವೊಡು ಅಪ್ಪ ಬಾರಿ ನಾಚಿಗೆ ನಂಡ ಅಕ್ಲೊಟ್ಟಿಗೆ ಪೋಯೆರೆ ನಟ್ಟಿಲ್ಲ. ಅಕ್ಲ್ನ ಪಾತೆರ ಇತ್ತಿ ಪಾತೆರ ಅಪುನೆ ಇತ್ತೆದ ಟೋರಿಯೇ ಎಂಕ್ಲ ಅತ್ತೆ ಎಂಕ್ಲ ಬಜೀಂದು ಇಂಚಿನಂಡ ಒಂಜಿ ಎಲ್ಯ ಬ್ರಡ ಐಡ್ ಬೊಕ್ಕ ಮಲ್ಲ ಎಂಕ ಜೋಕುಲು ಒಂಜಿ ಮಲ್ಲ ಎಂಕ ಮದಿಮಲ್ ಅಂತ ಆಯಿನಂತ ಪೊಣ್ಣು ಪೋದು ಪುಂಜ ಇತ್ತ ಅಂಚ ಕಲ್ತೊಂದು ಬಸ್ ಅಕ್ಲ್ನ ಪರಿಚಯಕ್ಕೆ ಅಕ್ಲು ಎಡ್ಡೆ ಅರಮನೆ ಆದಿತ್ತೆರ್ ಎಂಕ್ಲ ಅಂಚ ಅಕ್ಲ್ನೊಟ್ಟಿಗೆ ಕರಿ ಎಂಕ್ ಜೋಕುಲು ಅಣ್ಣ ಆಂಡ್ ರಡ್ಡ್ ಜೋಕುಲು ಅಣ್ಣಗಾಂಡ್ ಆಜಿ ಜೋಕುಲು ಅಣ್ಣಗ್ ಆಯಿನಂತ ಎನ್ನನ್ ಕೊರೊಂದಿಲ್ಲ ಅಕ್ಲ್ನೊಟ್ಟಿಗೆ ಎಲ್ಯ ಬರನೆ ಆಯಗ್ ಮೂಜಿ ನಾಲ್ ಜೋಕುಲು ಆಯಗ್ ಅಂಚನೆ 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 ಎಂಕ್ಲ ಇಲ್ಲಿದ್ದಿ ಮುಳಿ ಪಾಡ್ದ್ ಸೋಗೆ ಪಾಡ್ದ್ ಅಂಚಿನ ಮಾತ ಕಟ್ಟುನ ಓಡುದ್ದಿ ಎಂಕ್ಲೆಗ್ ಓಡು ಪಾಡುನ ಇದ್ದಿ ಅಂಚಿನ ಕ್ರಮ ಇದ್ದಿ. ಮುಳಿ ಸಿನಿಮಾ ತಂದು ಅಂಬಿ ಪೂಜೆ ಓಡು ಅಂಬಿ ಪೂಜೆ ಜೀವನ ಐಕ್ ಅಂಬಿ ಉಂಡತ್ತು ಎಂಟು ಕೈಕಂಜ ಪೊನ್ನೆಡ್ದ್ ಬೊಕ್ಕ ಕೈಕಂಜ ಎಂಕ್ ರಡ್ಡ್ ಜೋಕುಲು ಅಕ್ಲ್ ಕೊಂಡತ್ತ್ ಅಕ್ಲ್ ಈ ಜೋಕುಲೆಡ್ದ್ ಆಯಿನ ಅಕ್ಲೆ ಉಂದು ಪಂಡುದು ಅನಗ ಸೂದು ಪತ್ತೊಂದು ಮಾತ ಇತ್ತೆರ್. ಅಪಗ ಐನ್ ಪನ್ಪುನಂಚನೆ ಎಂಕ್ ಇತ್ತೆ ಆ ಟೈಮುಡು ಮೂಜಿ ಜೋಕುಲು, ಒಂಜಿ 4 ವರ್ಷದ ಬಾಲೆ, ಒಂಜಿ 3 ವರ್ಷದ ಬಾಲೆ, ಒಂಜಿ ಎಣ್ಮ ತಿಂಗೊಲ್ದ ಬಾಲೆ. ಆತನ ಕಂಡನಿಗ್ 25 ಮಲ್ಲ ಎಂಕ್ ಪನ್ಪುನ ಎಂಚಿನ ಉಂದೇ ಎಂಕ್ ಒರ ಅಪಗ ಎನ್ನ ಆಕಾಶಡ್ ಬೂರ್ನ ಲೆಕ ಇತ್ತೆ ಎನ್ನ ಜೀವನನೇ ಎಂಕ್ ಗುಂತ ಆತ್ ಒಂಜಿ ಕಷ್ಟನೇ ಎಂಕ್ ಜೀವನ ಇತ್ತು. ಭಟ್ರೆನಕ್ಲೆ ಬಾಕಿಲ್ ಎಂಚಿನ ಸಿಕ್ಕುಂಡ ಅವುಲು ಪೋದು ಗಂಜಿ ಕೊಂಡತ್ತು ಜೀವನ ಉಂಡತ್ತು ಸಾರ್ನ ದಿನಗೈನ ದಾಯ್ತ ಸಾದಿ ಓಲು ಅಪಗ ಒಂಜಿ ಬಡನಿನ ಆರ್ ದುಂಬು ದಾದ ಮಂತೊಂದಿತ್ತೆರ್ ಪಂಡ ಬೇಲೆ ಇಂಚ ಇತ್ತಿನ? ಸ್ವಂತ? ಸ್ವಂತ. ಒಂಜಿ ಏತ್ ವರ್ಷ? ಆರೆನೆ 3 ವರ್ಷ ಆತು. 3 ವರ್ಷ ಆರೆನ ಬೇತೆ ಜನ ಇತ್ತಿನ ಬುಡಂದೇ ಪಾಡ್ದು ಒಂಜಿ ಕೈ ವಿಷ ಅಂತ ಕುಡ್ದು ಪಾಡ್ದು ಇತ್ತಿನ ಅಂಚನೆ ಸರ ಹುಷಾರಾವೆ ಪಂಡುದು. ಅಪಗ ನಿಕ್ಲು ಹುಷಾರಿತ್ತಾರ? ಪಂಡ ಹೋಟೆಲ್ ನಡ್ದು ಪೋವೊಂದು ಉಪ್ಪುನಗ ಇಲ್ಲ್ ಪೂರ ಎಂಚ ಇತ್ತ್ಂಡ್? ಇಂಚನೆ ಮುಳಿತ ಇಲ್ಲ ಒಂಜಿ ಉಂದು ಇಡೀ ಅಗರ ಉಂತುದು ಜಕರ ಜಾಗೆ ದೆತ್ತುದು ಅಗರ ಉಂತುದು ಐಟ್ ಉದಿಪ ಸಾರ ನಡ್ದು ಸಾರದೆ ನಡ್ದು ಈ 7 ವರ್ಷ. ಅಪಗ ಜಾಗೆ ಓಲಿತ್ತಿನಿ? ಎಂಕ್ಲು ದೀಯಂದ್ರೆ ಇಡ್ತೇನೆ ದೀಯಂತೋಡಿ. ಫಸ್ಟ್ ಇರೇನ್ ಕೊರ್ನೆ ಅಡೆಗ್ ಅತ್ತ? ತೇರ್ ಅವುಲು ಅಲ್ಪಡ್ ಇಲ್ಲಲೇ ಬತ್ತು ಒಂಜಿ ವರ್ಷ ಇತ್ತೆ ಒಂಜಿ ವರ್ಷ ಮಲೆನ್ ಪೊಣ್ಣು ಪೋದು ಪುಂಜ ಬುಕ್ಕ ಅಮ್ಮೆರ್ ಬಂಡೇರ್ ಬುಕ್ಕ ಕಡಪುಡೇಕ್ ಕಡಪಡಾಯನ್ ಅವು ಬುಕ್ಕ ಮಲ್ ಪೋದು ಪುಂಜ ಮಲ್ಮ ಕಾಡೇನು ಕೇಪು ಎಂಟಲ ಒಂಜಿ ಭಟ್ರನ ಕೇಲಾದ್ ಕಾವುಲು ಇತ್ತ. ಕೇಪುಡು? ಕೇಪು. ಒಂಜಿ ಏತ್ ವರ್ಷ? ಅವುಲು ಒಂಜಿ ಒಂಜೆರಡು ವರ್ಷ, ರಡ್ಡ್ ವರ್ಷ ಇತ್ತೆ ಅಂಕಲ್. ರಡ್ಡ್ ವರ್ಷ ಎಂಕ್ಲೆಗ್ ಜಾಗೆ ಸಿಕ್ಕುಂಡು. ದೆಯ್ಯಂತೋಡಿ. ಜಾಗೆ ಅಲ್ಪ ಕೃಷಿ ಮಂತೊಂದು ಬೇಗ ಒಂಜಿ ಹೋಟ್ಲ್ ಪಾಡೊಂದು ಉಂಡು. ಹೋಟೆಲ್ ಪಾಡಿಯೆರ್. ಹೋಟೆಲ್ ಓಲ್ ಪಾಡ್ನಿ? ಉಕ್ಕಿನಡ್ಕ. ಉಕ್ಕಿನಡ್ಕಡ್. ಉಕ್ಕಿನಡ್ಕ ಅಂಚ ಹೋಟ್ಲ್ ಪಾಡ್ದ್ ಎಡ್ಡೆ ಬೇರ ಅಂತ, ಎಡ್ಡೆ ಬೇರ ಆಂಡ್. ಪೈಸೆ ನರಮನಿ ತೂಯೆರೆ ಅಂಚ ನರಮನಿ ಬಂಜಿಗ್. ಹೋಟೆಲ್ ಉಪ್ಪುನಗ ಇಲ್ಲರ್ದ್ ಏತ್ ದೂರ ಇತ್ತುಂಡು ಹೋಟೆಲ್? ಒಂತೆ ನಡತುದು ಪೋಡು. ಏತ್ ಏತ್ ಜಾಗೆನ ಒಂತೆ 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 ಇಂಚ ಸಿರ್ತು ಬರೊಡು, ಸಿರ್ತು ಮಿತ್ತ್ ಹೋಟ್ಲ್ ದೂರ ಪೋದು. ಒಂಜಿ ರಡ್ಡ್ ಕಿಲೋಮೀಟರ್ ಉಪ್ಪುದ? ಬೊಲ್ಪು 5 ಗಂಟೆಗೆ ಲಕ್ಕುದು ಪೋಂಡ ಬರ್ಪುನೆ 8 ಗಂಟೆ, 9, 10 ಗಂಟೆ ಆಪುಂಡು ಬನ್ನಗ. ಎಡ್ಡೆ ಬೇರ ಉಂತು ನಿಕ್ಲೆ ಜೆಂಟ್ಲ ಅಂಗಾರು ಈ ಮುಲ್ಕೈ ವಾಡಪ ಮೂಲಿ ಅತ್ತ ಮೂಲಿ ವಾಡ್ದು ಬೇಗ ಕೊಂಡತ್ತು ಐನ್ ವಾಡ್ದು ಬೊಕ ಉಂದು ಅಂಬೆಜುನೆ ಕೈ ಕಂಜಿರಡ್ ಕೊಂಡತ್ತು ಸಾಂಕು ಅಂಚ ಮಾತು. ಅಂಚ ಬೇರೆ ನಾನು ಅಂಚೆನೆ ಹುಷಾರಾಗಿ ಪಂಡುದು ನರಮನಿ ಬಂಜಿಗ್ ಪಾಡ್ದು ಕುರಿಯೆರ್. ವಿಷ ಪಾಡ್ದು, ಕೈ ವಿಷ ಪಾಡ್ದು ಕೊಯ್ಯೆರ್. ಐನ್ ಇತ್ತು ಅರೆ ಜೀವಗ್ ಅಪಾಯ ಆಂಡ್. ಒಂಜಿ ಅಪಗ ಈ ಪ್ರಾಯಡ್ ಇರೆಗ್ ಏತ್ ವರ್ಷ ಆದಿತ್ತುಂಡು? ಈ ಎಂಕ್ ಒಟ್ಟಾರೆ 20 ವರ್ಷ, 22 ವರ್ಷ ಇರೋದಿಲ್ಲ. ಎಂಕ್ 22 ವರ್ಷ. ಒಡಿ ಪೊಡಿ ಒಡಿ ಒಂಜಿ ಜೋಕುಲು ಅತ್ತ, ಈ ಹೊಸ ವರ್ಷದ ಜೋಕುಲು. ಒಂಜೆರಡು ವರ್ಷ ಒಂಜಿ ಒರಿಯಗೆ ಹೆಚ್ಚು ಕಮ್ಮಿ ಇಲ್ಲ, ಒಂಜೆರಡು ಒಂಜೆರಡು ವರ್ಷ. ಈಗ ಕೆಲವು ಒಂಜಿ ಸಕಾಯ ಉಂಟು. ಒಂಜಿ ದಾದ ಇಂಚ ಆಂಡೆ ಪಣಿಯರ ಇತ್ತಲ್ಲ. 20 55 ವರ್ಷ ಆಂಡ ಅಂಟ್ಲ ಪಣಿಯರ ಇತ್ತಲ್ಲ. ಜಾಗ ಬುದ್ಧಿ ಇರ್ತದೆ ಆತಂటే ಬುದ್ಧಿ ಇತ್ತ ನರಮಣಿ ಅಂತಿರತ್ತ. ಪಂಚಾಂಗ ಲಾಸ್ಟ್ದ ಪಂಚಾಂಗಡ್ ಎಂಕ್ಲೆಗ್ ರಾಸ್ತುನ ತೋಜುಂಡು. ಅವು ಇಂಚಿನ ಬಂಜಿ ಪಾಡ್ದ್ ಕೊರ್ತೆರ್. ಪೇರ್ಡ್ ಪರ್ಂದ್ಡ್ ಕೋರಿದ ಇಂಚಿನ ಪಾಡ್ದ್ ಬಂಜಿಗ್ ಪಾಡ್ದ್ ಕೊರ್ತೆರ್ ಅರೆನ ಬಂಜಿ. ಅವು ಜೀವಕಳೆ ಆಯಿನೆಟ್ ಜೀವ ಒರಿಯಂದ್. ಆಂಡ 10 ದಿನಕ್ ದುಂಬು, 15 ದಿನಕ್ ದುಂಬು ಮರ್ದ್ ಮಾಂತಡ ಬದ್ ಜೋಕುಲು ಬಾಲ್ಯ ಜೋಕುಲು ಉಂಡಡ ಒರಿಯು. ಸರಿ ದಿನ ಐತೆಂತ ಬಚ್ಚೊಂದಲ ಬತ್ತನೆ ಪರಂಚಿ ನಿದ್ರೆ ಇದ್ದಿ, ಪಗೆಲ್ದ ಬಡವು ಇದ್ದಿ ಆ ಟೈಮ್ಡ್. ಅಪಗ ಅರ್ನ ಬುದ್ಧಿ ಆರ್ ಕೋಪ ಆತುಂಡು. ದಾದ ಬೆಚ್ಚ ಆಂಡ ಬೇರ ಕಮ್ಮಿ ಆಂಡ ಅಂಚ ಮಾತ ಎಂಕಲ ಇರುತ್ತೆ ಇಂಕ್ಲ ಇಲ್ಲಿ ಅತ್ತೆ ಎಲ್ಲ ಪಂಚಾಂಗ ನೋಡುದು ಪಾರಾಡಿಕುಲ್ಲ ಅಂಡ ಈ ಲಾಸ್ಟ್ ತುಂಡಾವ ಕೂದರ್ಡು ಅರೆ ಏರ್ಲಜ್ಜಿ. ಅಪ್ಪೆ ಅಮ್ಮೆ ಅಪ್ಪೆ ಒಂಜರಸ ಬಾಳೆಗಾಗ ಅಪ್ಪೆ ತಿರುವಂಡು ಒಂದು ಆ ಒಂಜಿ ಅಪ್ಪೆ ತಿರೋದನ್ನ ಅಮ್ಮೆ ಬುಡ್ದು ಉಂಡು. ಅಜ್ಜೆಲ್ಲ ದಾಖಲು ಸಾಂಕನೆ ಬಲ್ಲಿ ಅಜ್ಜೆಲ್ಲ ಸಾಂಕನ 7 ವರ್ಷ ಆರು ಊರ್ದ ಮಿತ್ತು ಒಲೆ ಹಾಕೋದು ಒಂದು ಜೀವನ ಇರ್ತದೆ. ತೆನ್ಕಾಯಿ ಕೊಡ್ದು ತೆನ್ಕಾಯಿ ಅದು ಕೃಷಿ ಅಂತಂದಿತ್ತು. 20 25 ವರ್ಷ ಬಡ್ದು ಜಾಗೆ ತೆನ್ಕಾಯಿ ಕೊಂಡು ಕೊರ್ಪು ಜೀವನ ತೆನ್ಕಾಯಿ ಕುಂತೆಲ್ಲ ನಮ್ಗೆ ಊರುಡೆ ಅಂತಂದು ಬೇರೆ ಅಂತಂದು ಅಂತಂದು ಕೇಂಡಿರಂಡ ಪರಾಡ ಎಡ ಎನ್ನ ಸಿದ್ದೆ ಮಗಟ್ಟ 6 ಗಂಟೆ 6 ಗಂಟೆ 6 ಗಂಟೆ ಒಂಜಿ ಪೊಣ್ಣುಂಡು, ಎಲ್ಯ ಪೊಣ್ಣು ಕೊರ್ಪೆಂದ ಕೇಂದ್ರ ನಮ್ಮ ಉಂಡು ಅಮ್ಮೆರ್ ಉಂಡೇರು ಪೊಣ್ಣು ಪೋತು ಪುಣ್ಯವಾಂದೆ ಕಡಪುಡಾಯ ಅಂಚಾಂಡ ಮಾತ್ರ ಮುಲ್ಪ ಮದಿಮೆ ಮನ್ಪೊಲಿ ಪೋತನ ಬಲ್ಲಿ ಉಂಡೇರು ಮನ್ತೊಲಿ ಮುಂತಾವಲಿ ಉಂಡೇರು ಜಂಪಾಡಿ ಅಡಿಪುದರ ಬೇಲೆ ಅಂತ ಜಾಲಿ ಒಂಜರೆ ವರ್ಷ ಒಂಜರೆ ಅಪ್ಪೆನ ಲೇಟ್ ಮದುವೆ ಆದಲ್ಲ. ಕಂಕಲ್ ಕೇಪು ಕೇಪುಡು ಅವುಲು ಒಂಜರೆ ವರ್ಷ 2 ವರ್ಷ ತಿಂಗಳ 2 ವರ್ಷ 2 ವರ್ಷ ವಾಪಸ್ ಜಾಗೆ ನಿಮಗೆ ಜಾಗೆ ಬರ್ತಾನೆ. ಐದು ಮತ್ತಾನಗ ಅರಮನೆ ತುಯ್ಯರದಿರಂದ್ರೆ ಅರೆಗೆ ಅಂಚ ಮಾತ ಪಾಡ್ದು ಮಾತ ಅಂತು ಕೊರ್ನೆ ಅರಮನೆ ಉರಿಯಾಡ್ಲ ಇದು ಮಾತು ನನ್ನ ಅಂಚನೆ ಬಿದ್ದಿಜಿಡ ಬ್ಯಾಸ್ದ ದೆಪ್ಪುಡು ಅರಮನೆ. ಇಲ್ಲಿ ಆರ್ತಿರೋದಿನಕ ಇಲ್ಲಿ ಒಂದು ಆಟ ಮಾನ್ಪುನ ಕಬ್ಬು ಇಲ್ಲಿಡ್ರನ ಜಾಗಿನ ಬುಡ್ದು ಪೋಪುನ ಬುಡ್ಚಿ ಅಪ್ಪೆಲ ಅಮ್ಮೆಲ ಮಂಡೇರಿ ಪರಾಡಿಕ್ಲ ಜಾಗಿನ ಎಕ್ಕಲ ಬರ್ಪ ರಾತ್ರಿ ಇಟ್ಟು ನೀ ಅಪ್ಪನ ಜೂ ಕಲಿ ಬೋಡು ನೋಡಿರು. ಅಪ್ಪೆ ಆಂಡ ಅಮ್ಮೆರ್ ಆಂಡ ಗೊತ್ತೊಂದಿತ್ತೆರ್ ಎಂಕ್ಲೆ ದಿಂಜ ದೂರ ಇಜ್ಜಂದ್ ಒಂತೆ ಪಣಿ ಅಂಚಿ ಇಂಚಿ ಪೋಯೆರೆ ಇತ್ತಿನ ಒಂಜಿ ಸಾಧಾರಣ ಒಂಜಿ ಕಾಲ್ ಪೋಯೆರೆ ಉಂಡತೆ. ಒಂತೆ ಸೋಡು ಕಡತ್ದ್ ಮಾತ ಪೋವೊಡು. ಆ ಜಾಗೆಡ್ ಅಕ್ಲು ಗೊತ್ತೊಂದಿತ್ತೆರ್ ಎಂಕ್ಲೆ ರಾತ್ರಿ ಪೋಡಿಗೆ ಪೋಡಿಗೆ. ಎಂಕ್ 20 ವರ್ಷ, ಆರ್ ತೀರೋಣಗ 22 ವರ್ಷದ ಪ್ರಾಯ ಎಂಕ್. ಇತ್ತೆ ಮಾತ ಮದ್ಮೆ ಆಪುನ ಪ್ರಾಯನೇ ಆತಿಜಿ. ಪೊಡಿ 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 ಇಲ್ಲಿ ಒಂಜಾರು ವರ್ಷ, ಒಂಜಿ ವರ್ಷದ ಬಾಲೆಗಳು. ಅಂಚಾದ್ ಪುನಃ ಅಂತೂ ಇದಾಯ್ತು. ಇಂಚ ಕಾಸ ಮಾತೆರೆಗ್ಲ ಎನ್ನ ಮಿತ್ತ್ ಭಯಂಕರ ಒಂದು ಭಯಂಕರ ಬೇಜಾರಾಗ್ಲಿಕ್ಕೆ ಊರ್ದಕ್ಲೆಗ್ ಬತ್ತದ ಇಂಚಾಂಡೆ. ಒಂಜಿ ನೀರು ಇಂಚಿರ್ದ್ ಉಲಾಯಿ ಸೋರ್ದು ಮುಲ್ಲಿ ಪಾಡ್ಯರ ಎತ್ತಂದೆ ಬಾರಿ ಬಂಗಡ್ ಎಂಕ್ಲ. ಅದು ಮುಲ್ಲಿ ಒಂತೆ ಒಂದ ಇಡೀ ಇಲ್ಲ್ ತೋರ್ದು ನೀರ್ ಎತ್ತುದು ಒಂಜಿ ದಿಕ್ಕ್ ದಿಕ್ಲ ಕುಲ್ತು ಉಳ್ಕೊಂತ ದಿನಲ. ರಾತ್ರೆಡ್ ವರ್ಸ ಆಂಡಗ ಕುಲ್ಲುದು ಒರ್ತಿ ಇಪ್ಪುನ ದಿನಲ ಉಂಡು. ಅಂಚ ಸೊ ಬೊಕ್ಕ ಆತನ ಮಾತೆರೆಗ್ಲ ತೂತನ ಬೇಜಾರಾದ್ ಏನ್ಲ ಒಂಜಿ ತುಂಡು ಕಮ್ಮು ಕೊರ್ವೆನಿಕ್, ಒಂಜಿ ಒಂಜಿ ತಾರೆನಿಕ್ ಏನ್ ಕೊರ್ವೆಂದ್ ಪಂಡೆರ್ ಮಾತೆರ್ಲ ನರಮಾನಿ ಊರ್ದಕ್ಲು. ಊರ್ದಕ್ಲು ಮಾತ ಎಂಕ್ ಸಕಾಯ ಮಲ್ತುಲ್ಲೆ ಎಂಕಲ ಪಂಡೆರ್. 10 15 ಸಾರ ಇತ್ತುಂಡು, ನಿಕ್ಕ್ ಕೊರೊಲಿ ಸುಂದರಿ ಸಾರಾಯಿ ಈ ಓಡು ಬಡದು ಕಟ್ಟು ಬಾಲ್ನ ನಿಕ್ಕ್ ಸಾರಾಯಿ ತಾರೆ ಕೊರೊಲಿ, ಓಡು ಕೊಂಡತ್ತೆ ಏನ್ ಕೊರುವೆ. ಅಕ್ಕೆ ಪಂಡೆರ್ ಏನ್ ಕೊಂಡೆ ಅಣ್ಣೆರ್ಡ ಪನ್ಪೇನ್. ಅಂಚ ಪನ್ನೆರಡು ಪಂಡುದು ತಾರೆಗ್ ಐನ್ ಕೊಂಡತ್ತು ಬೇತೆ ಜನ ಮಂತುದು ಕೊಂಡತ್ತು ಇಲ್ಲಲ್ ಇಜ್ಜಿ ಒಂಜಿ ವರ್ಷ. ಒಂಜಿ ಬೊಕ್ಕದ ವರ್ಷ ಎಂಕ್ ಓಡು ಕೊಂಡತ್ತು ಒಪ್ಪೆ ಅಣ್ಣ ಎಂಕ್ ಕೊಂಡ್ರಿಯರುಂಡು, ನಿಕ್ಕಲ ಕೊಂಡ್ರು. ಓಡು ತಿಕ್ಕೊಂದೇ ಇಜ್ಜಂಡ ಆ ಟೈಮ್ ಎಂಕ್ಲೆಗ್ ಇಲ್ಲ್ ಓಡು ಕೊಡ್ನ ಸಮಯ. ಮಾತ ಅವ್ಲೆ ಕೇಂಡುದು ಬತ್ತುದು ಮಾತ ತುಂಬುದು. ಒಂಜಿ ಪಣಿ ಪಣಿ ಇತ್ತಿನಕ್ಲ ಮಲ್ಲ ಮಲ್ಲಕ್ಲು ಮಾತ ಬಟ್ಟನಕ್ಲು ಅಕ್ಲು ಗೊಂತುಂಡತ್ತ ಎಲ್ಯೆಡೆ ಅಕ್ಲು ಕೊರಿಯೆರೆ. ಅಪಗ ಓಲ್ಲ ಓಡುದ ಇಲ್ಲ್ ಇಜ್ಜಂಡ ಬೇತೆ ಇತ್ತೆ ಭಟ್ನಕ್ಲ್ ಅತ್ತಂದೆ. ಮುಲ್ತೆ ಸೋಗೆದೆಲ್ಲ ಮುಲ್ತೆಲ್ಲ ಅಂಚ ಭಟ್ರನಕ್ಲೆ ಅಕ್ಲೆಗ್ ಇತ್ತುದು. ಅಕ್ಲು ಇಲ್ಲಿ ಕಟ್ಟುಂಡೆ ಇರ್ತದೆ. ಅಕ್ಲ ಮಾತ ಪಣಿ ಮಲ್ಲ ಮಲ್ಲ ಇಲ್ಲು ಇಟ್ಟಿನಾಗ ಈ ಇಲ್ಲು ಪರ ಓಡು ಇಂಕ್ ಕೊರ್ನು. ಮುಳ್ಳಿನ ಗಾಡಿ ಹಾಕ್ಬೇಕಂದ್ರೆ ನಗ್ಗೋಟ ಮುಳಿ ಒಂತಾಕಿ ಬೋರ್ಡ್ ಹಾಕೊಂಡು ಏರೇನಂಡ್ಲದ ಬಾಡದ ತಾಕ್ಲಿ ಒಂದು ಸಂಬಳ ತಾಕ್ಲಿ ಚಾಯ್ ಮಸ್ತ್ ಕೊರ್ದು ಅಂಚ ಮಾತ. ಈ ಭಟ್ರನಗ್ಲಡ ಏನು ಅಡಿಗೆ ಪೋಂತೆ ಆರು ಮಾತ ಬಾರಿ ಒಂಜಿ ನರಮಣಿ ಆರು. ಇಂಚ ಈ ಅಂಚ ಏನು ಇಲ್ಲದ ಬೇಲೆ ಇಲ್ಲದ ಬೇಲೆ ಹೋಗುತ್ತೆ. ಗಂಜಿ ಉರಿ ಒಣ ಪೈಸೆ ಅಂತ ಒಂಜಿ ರಡ್ಡ್ ಜನತ ಬೇಲೆ ಒರ್ತಿ ಮಂತುಂತೆ. ಅಂಚ ಸಂಬಳ ಹೆಚ್ಚಿಗೆ ಹೆಚ್ಚಿಗೆ ದಿಡೀರ್ ಅಂಚ ಮಾತ ಅಕ್ಲೆಗ್ಲ ಖುಷಿ ಆದ್. ಅಪಗ ಎಂಕ್ಲೆ ಜೋಕ್ಲು ಏತ್ ಮಲ್ಲೆ ಆದಿತ್ತೆರ್? ಏತೊಂತು ಅಕ್ಲು ಸಾಲೆ ಪಾಡೆರ್ಜಿ. ಸಾಲೆ ಪಾಡೊಂದು ಇಪ್ಪುನಗ ಒಂಜಿ ಉರಿಯಗ್ ನಿಂಗೆ ಐನ್ 5 ವರ್ಷ ಆತಿಜಿ. ಆಯೆ ಇಲ್ಲಿ ಎಲ್ಲ ಎಲ್ಲಿ ಇಂಬೆ ಬೆಲ್ಲ ಆಯ್ತಲ್ಲ ಎಲ್ಲಿ ನಡುವಕ್ಲ ಇಂಬೆ ಮೂಜಿ 4 ವರ್ಷ 10 ದಾತಿ. ಈಗ ಸಾಲೆ ಪಾಡ್ಯಾರಂಟು ಸಾಲೆಗೆ ಕಡಪುಡ ಮಲ್ಲ ಬಟ್ ನಾಕ್ಲೆ ಬಂಡೇರ್ ಸಾಲೆ ಪಾಡೋಡು ಜೋಕುಲು ಇಂಚ ಪಾಡೋಡು. ಅಪಗ ಒಂಜಿ ಇಂಚಿದ ಪೈಸೆ ಇಲ್ಲಡೆ ಮನೆ ತೆರಿಗೆ ಕಟ್ಟುನೆ ದೆತೊಂದು ಪೋಯೆರೆ ಬತ್ತೊಂದು ಇತ್ತೇರು. ಆರ್ ಪಂಡೆರ್ ನಿಕ್ಕ್ ಮನ್ನ ನಿಕ್ಕ್ ಒಂಜಿ ಉಂಡು ಒಂಜಿ ಅರ್ಜಿ ಪಾಡುದು ದಾಯ್ತ ಇತ್ತೇರು ನಿಕ್ಕ್ ಅಂಚನೆ ಇಲ್ಲದ ಅಂತ ಅದನ್ನು ಸಪೋಂತಿ ಕೊಂಡು ಬಾರ್ದು ಅಜ್ಜಿ ಸಾಲೆಗೆ ಇಂಚ ಪಾಡುದು ಪಂಡೇನ ಮನೆ ತೆರಿಗೆ ಕಟ್ಟುನಾರೆಡ. ಅಪಗ ಒಂಜಿ ಅರ್ಜಿ ಪಾಡುದ. ಅಪಗ ಪಂಡೇರು ಪೋಂಡ ಒಂಜಿ ಕಲ್ಲ್ ಚಿಕ್ಕಂಡ ಒಂಜಿ ಪರಂದು ಗಿರಿ ಪೋಡು ಅವು ಚಿಕ್ಕುಂದು ಸಾಸಿಟ್ ನಂತರ ಪಾಡುದ. ಅದು ಏನು ಬಲ್ಯ ಪೋಯಿಂಕ್ ಬದಿಯಡ್ಕ ಬರಿಯರ ಬಲ್ಯ ಇಂಕ್ ಪೋಡಿ ಅವು ಏನು ಓಡ್ಲ ಪೋಯಿನಲತ್ತು ಏನು ಪಂಡೇನು ಇಂಕ್ ಬರ್ಪುಜೇನು ಬರಿಯರ ಬಲ್ಯಾಡ್ ಇಂಕ್ ಫಸ್ಟ್ ಬರಿಯರ ಬಲ್ಯ ಫಸ್ಟ್ ಓಪನಾಗ ಧೈರ್ಯ ಇತ್ತು ಇಂಕ್. ಆತನಾಗ ಆರು ಪಂಡೇರು ಅವು ಅಣ್ಣೇರು ಪರಾಡಿ ಕುಳಿತೀರ ಅದು ಕುಡೊಂದು ಬಲ್ಲೆ ಒಂಜಿ ಫಾರ್ಮ್ ಉಂಡು ಇಡಿ ಬೊಂಡ ತೋಳಿ ಸೀದಾ ಎನ್ನ ಪರಾಗ ಕುಟೊಂದು ಆಯ್ತು ಆಯ್ನ ಕುಟೊಂದು ಸೀದಾ ಹೋದು ಫಾರ್ಮ್ ಒಂಜಿ ಅರ್ಜಿ ಬರೆದು ಐನ್ ಪಾಡಿ ಜಿಂಕ್ ಪೈಸಾ ಪಾಸ್ ಆಂಡ ಒಂಜಿ ಪೂಜೆ ಅಂತ ಮನ್ಪೊಡು. ಆಂಡ್ಲಕ್ ಬಂಗಾಂಡ ಜೀವನದ ಆತ್ಲ ಪನೀರ್ ಆಪುಜಿ ಇತ್ತೆಲ್ಲ. 55 ವರ್ಷ ಉಂಡು ಆಂಡ್ಲ 55 50 ವರ್ಷ ಗೊತ್ತ ಆನ್ಲೈನ್ ಪನೀರ ಮನಸ್ಸು ಬೆಚ್ಚ ಆಪುಂಡು ಎಂಕ್. ಅಂಚ ಬೊಕ್ಕ ಐಡ್ದ್ ಬೊಕ್ಕ ಇಲ್ಲ್ ಪೂರ ಕಟ್ಟುದು. ಅಂಚ ಮಾತ ಎಂಕ್ ಆಯ್ತು. ಆ ಬೈಜೆಡ್ ಎಂಕ್ ಓಡು ಉಂಡು 10 ರೂಪಾಯಿನ ಈ ಬೇಲೆ ಮನ್ಪೈನೆಲ್ಲ ನಂಗೆ 28 ರೂಪಾಯಿ ಹೊತ್ತು ನಮ್ಗೆ. ಪೆನ್ಷನ್ 28 ರೂಪಾಯಿ ಆರೆ ಮಂಡಿ ಸಸಿಲಾರ ಮಂಡಿ ಇದು ಇಲ್ಲುಂಡಬ್ಬು ಇಂದು ದಾಯ್ತುಂಡು ಜೋಕುಲು ದಾನೆ ಒಂದು ಆರೇಗೆ ಇಂಚೆಂಚುಲ್ಲ ಇಂಕ್ಲೆ ಜೀವನ ಜೀವನ ಇಲ್ಲ ಅಂದ್ರೆ ಸಾಕು ಜೀವನ ಬೇಡ ಅಂಚ ಜೀವನ ಇತ್ತು ಸಾಕು ಸಾಲೆ ಬಾಡಿಜಿ ನಂಡೆ. ಅಯ್ಯೋ ನಿನ್ನಲ್ಲೇ ಕಾಯರ ಅನ್ನೋದು ಈ ರುಚಿಕೆ ಈ ಪೈಸೆ ಇತ್ತಂಗ್ಲ ಬಂಗಡೆತ್ತ ನನಲ ಪಣಿ ಬಂಗ ಅವತ್ತೆಲ್ಲ ಜೋಕುಲೆನ ಸಾಲೆಗೆ ಹೊರಡು ಆರೆ ಬಂಡೆ ದೂರ ಸರಿಯಾದ ಸತ್ಯದ ಸಂಗತಿಯನ್ನು ಆತನ ಏನು ಒಂಜಿ ಸ್ಕೂಲ್ದೊಲ್ಲ ನಿಕ್ಕೆ ಪೈಸೆ ಕಡಪಡುವೆ, ಒಂಜಿ ತಿಂಗಳ ಪೈಸೆ ಕಡಪಡುವೆ, ಜೋಕುನ ಸಾಲೆಗೆ ಹೊರಡು ಅಂಚ ಆ ಪೈಸೆ ಜೋಕುನ ಸಾಲೆಗೆ ಹೊರಡು 10 ಲೀಟರ್ 10 ಲೀಟರ್ പോയി ആറ്റിനിട്ട പോയി എന്നിട്ട് ದಿಷ್ಟಿದವು ಆತವು ಸೇರಿದ್ದು ನಡನಕ್ಕೆ ದಿಷ್ಟಿದವು ಆತವು ಸೇರಿದ ಐಕೊಂತ ಸುಮಾರು ಮದ್ದು ಶಾಲೆ ಬಡಿದ ಶಾಲೆಗೆ ಹೋತಿ ನಾಲ್ಕು ಹೋತಿ ಸತ್ತುಂಡೆ ಎಲ್ಲ ಮಾಡಿ ಬಂದಿತ್ತು. ಜಯ ನಾರಾಯಣ ಜಯ ಇಂಕ್ ಒಪ್ಪ ಒಪ್ಪ ಕುಟ್ಟಿ ಬರಲುದ್ದಿ ಬಂದುಳು ಮಗಿಲು ಕುಟ್ಟಿ ಎರದರ್ಕಿಳುದ್ದಿ ಅಪ್ಪಡು ಕುಟ್ಟಿ புள்ளியர்ಕಿಳುದ್ದಿ ನಾರಾಯಣ ಜರೆ ಏನು ದಾರೋ ಈಗೇನ ಸೊರಬಡೆ ನಾರಾಯಣ ನಾರಾಯಣ ಜಯ వండొందు ಎಂಗೂದಾಯಿ ಸಾವಿರ ಕಟ್ಟ ಮಲಿ ಒಡನಾಗಿ ಸಾವಿರ ತುಡಿ ಮುಳಿ ಒಡೆಯರಜ್ಜಿಂಕ್ ಸಾವಿರ ಕಟ್ಟ ಮಡಲ್ ಒಡನಾಗಿ ಸಾ ತುಡಿ ಕೀತು ಮಡಲ್ ವರ್ಣ ಯೋಗೋ ಇಂಕಿದ್ದಿ ಏನು ಕೋಪೆರೆ ದಾರೋ ಏನು ಕೋಪೆನು ಚಿಕ್ಕಲ್ಲ ಚಾವಡಿಡು ಚಿದ್ರು ಮಂಟಪೆಡು ಪಂಚನೆ ಪಡಿಪು ಪಡಿ ಕಲ್ಲದಾರ ಅಂದಾಯಲು ಏನು ನಡಿಗೈಂದು ಮನ್ನ ಪಾತ್ರದು ಪರ್ಣ ಪರ್ಣವಾಸು ಏನು ಗೋಪೇನು ಬಡಲ ಬೀರನೇ ಬತ್ತಂದ ದಾನ ಧರ್ಮ ಕೊರ್ಲದೇ ದಾರು ಏನು கோப்பையில் கறிவந்து எனக்கு போது ಇಂಕ್ ದಾಯ ಹೂವಂಡ ದಾಯ ಇಂಕ್ பொடிச்சிந்து கொண்டு வஜ்ஜரு சுண்டு கைதிடொண்டு கிளட்டு பெரிய கொண்டு ಇಂಕ್ ದಾಯ್ತಿ ಹೂವಂಡ பொடிச்சிந்து கொண்டவங்க லಜ್ಜರು ಕನ್ನಡ ಗಣ ತಂದು ಚಿಕ್ಕಲ್ಲ ಚಾವಡಿ ಚಿದ್ರ ಮಂಟಮೆ ಮಂಚಿನ ಬಡಿ ಬರ ಕಲ್ಲದಾರಂದ ಕರಿಯೊಂದು ಕೋಪೆ ರಜ್ಜರ ಉಲಾತ್ போதನಗ ಬಡಲ ಬೀರನೆ ಜಾಲಡು ಕೊಟ್ಟೆಗಾರ ದುಂಬುಡು ಒಂಬತ್ತು ಇಂಕ್ ಧರ್ಮ ಕೊರಡು ದಾನ ಕೊರಡು ನಂದು ಕೈட்டு ಕೈ ಗುರಳು ಬಾಯ್ಡು ಬಾಯ್ ಗುರನು ಉತ್ತೊಂದು ಮುಟ್ಟೊಂದು ಇಂಕ್ ಎನ್ನ ಜೆರು ಕೊರಡು ಎನ್ನ ಜೋಳಿಂಗೆ ದಿಂಜೋಡು ಒಂದು ಬಡಲ ಬೀರಾನೆ ಜಾಲಡು ಕೊಟ್ಟೆಗಾರ ಉರಿ ಉರುದ್ದಾಲಡು ನಲ್ತೊಂದುಲ್ಲೇರೆ ಜರೆ ನಾರಾಯಣ ಜಯ ಅದು ಪಣ್ಣಾಗ ಐನು ದಾಯ್ತಜ್ಜರೆ ದಾಯ್ತನ ಕೊರುಡೆಂದು ಪಂಡು ಕೇರ್ನಗ ಐನು ಕೊಂಡೇರಿ ಒಂಜಿ ಬಜ್ಜೆ ಐನು ಬಚ್ಚಿರೆ ಕೊರ್ಲ ಈ ಬಡಲ್ಲ ವೀರನಾಗ ಐಗುಂಡು ಕೋವಿಂದು ಪಂಪೆರು ನಾರಾಯಣ ಅಜ್ಜರು ಬತ್ತದು ಐನು ಐನು ಕೊಂಡೇರಿ ಐನು ಬಚ್ಚಿರೆ ಐನು ಬಜ್ಜೆ ಕುರ್ನಗ ಕೊಂಡು ಕೊರ್ನಗ ಈ ಕೊರಂಡ ಮರ ಮುಂಡೆ ಮಜ್ಜೆ ಅಂಜೆ ಈ ಕೊರಂಡ ಎನ್ನ ಜೋಲಿಂಗೆ ದಿಂಜಂದು ಎನ್ನ ಅಜ್ಜರು ಕೊರುಡು ಎನ್ನ ಜೋಲಿಂಗೆ ದಿಂಜೋಡು ಎನ್ನ ಅಜ್ಜರು ಕೊರಂಡ ಎನ್ನ ಜೋಲಿಂಗೆ ಈ ಕೊರಡ ಎಂಕು ಕೊಡ್ಚಿಂದು ದಾನ ಧರ್ಮ ಪಂಡೊಂದು ಬಡಲ್ಲ ವೀರನ್ನೇ ಕೊಟ್ಟೆಗಾರ ದೊಂಬುಡೋ ತಂದುಲ್ಲೆ ಅಜ್ಜೇರೆ వండుదే ಅಂಚ ಪನ್ನಗ ಆರು ಎನ್ನ ಜೋಳಿಗೆ ದಿಂಜಾಂಡ 60 ಕೊತ್ತು ಎನ್ನ ಬಂದು ಜೋಳಿಗೆ ದಿಂಜೋಂದು వండదు 6 ಪಂಪೆರು ಇಂಕುದಾಯ ಓಂಡ ಇನ್ನು ಬಡಲ್ಲ ಏಂದಾಯ ಇಂಕು ಒಪ್ಪ ಗುಟ್ಟಿ ಬರಲಿದ್ದಿ ಬಂದು ಮರಪುಡು ಗುಟ್ಟಿ ಬಿಳಿಯರ್ಕಿಳಿದ್ದಿ ಮಡಗಲಿ ಹುಟ್ಟಿ ಅರವತ್ತಡಿಕಿಳಿದ್ದಿ ಇಂಕು ಏನು ಕೋಪೆಂದು ಧರ್ಮ ಕೊರದು ದಾರ ಕೊರಲು ದಾರ ಕೊರಂಡ ಎನ್ನ ಜೋಲಿಂಗೆ ದಿಂಜಂದು ಎಂಕ್ ಈರು ಕೊರಡು ಎನ್ನ ಜೋಲಿಂಗೆ ದಿಂಜೋಡು వండదు ಆರೋಗ್ಯ ಆರೆ ಬರ್ತದೆ ಐನು ಒಂಜಿ ಪಣ್ಣವು ಐನು ಕೊಂಡೇರಿ ಇಂಜಿ ಬಜ್ಜೆ ಇಂಜಿ ಬಚ್ಚರೆ ಆರೋಗ್ಯ ಕೊರುದು ಆರು ಪಾட்டு ಮಾಯ ಅದು போயிரு ಅಜ್ಜರೆ ಲಜ್ಜ போದು ಲವ್ಲು போದು ಆರ್ ಪೋದು ತನ್ನ ಕುಲ್ಲುದವ್ಲು ಎಂಚಿ ನನ ಊರ ಇಂದ್ ಪನ್ನಗನೆ ಅರೆಗ್ ಪೂರ ಸಂಪೊತ್ತು ಸೌಭಾಗ್ಯ ಅತ್ತ ಕೊರೊಂದು ಬತ್ತೆರ್ ಅಲ್ಪಡ್ದ್. ನಾರಾಯಣ ಅಜ್ಜೆರ್ ಈರ್ ಈ ಇನಿ ಬತ್ತಿನೆನ್ ಒಂಜಿ ಬಾಲೆ ಪಿಂಗಾರನ್ ದೆತ್ತ್ ತೊಟ್ಟಿಲ್ಡ್ ಪಾಡ್ದ್ ಈರೆನ ನೆಟ್ ಕುಲ್ಲುಲೆ ಅಪ್ಪೆರೆ ಅಜ್ಜೆರೇ. ಎಂಕ್ ಮರತ್.